ನಮಸ್ಕಾರ ಎನ್ನ ಚಾನಲ್ ಕುಡೋರ ಮಾತೆಗಳ ಸ್ವಾಗತ ಇನಿಯ ಕುಡೊಂಜಿ ಪಸಾತ್ ರೆಸಿಪಿ ನಿಗಳೊಂದು ಶೇರ್ ಮಂತೊಂದುಲ್ಲೆ ಅವು ಉಂಡು ಚಕ್ಕುಲಿ ಈ ದಿವಾಲಿ ಎನ್ನ ರೆಸಿಪಿ ಒಂದು ಟ್ರೈ ಮನ್ಪ್ಲೆ ಅವ್ರ ಕಮೆಂಟ್ ಸೆಕ್ಷನ್ ಬರೆದು ಪನ್ಲೆ ನಿಗೊನಿಲ್ಲದ ಚಕ್ಕುಲಿ ಅಂಚಾತನ್ ಬಲೆ ಇನ್ನಿತ ರೆಸಿಪಿ ಸ್ಟಾರ್ಟ್ ಮನ್ಪುಗ ಅವ್ರ ತೂಕ ನಮ್ಮ ಚಕ್ಕುಲಿ ಮನ್ಪರೆ ನಮಕ್ ಇನ್ನೇನ ಬೋಡು ಚಕ್ಲಿ ಮನ್ಪರೆ ಯಾನ್ ಒಂಜಿ ರಾತ್ರಿ ದುಂಬೆ ಅರಿ ನೆನೆದೀತೆ ಅರಿ ಮೂಲ್ ನಮ್ಮ ದೋಸೆದ ಅರಿ ಯೂಸ್ ಮಂತೊಂದುಲ್ಲ वो ನಮ್ಮ ದೋಸೆಗೆ ಯೂಸ್ ಮನ್ಪ ಅವು ಅರಿ ನಮಕ್ ಅಗತ್ಯ ಉಂಡು तो ಮೂಲ್ ತುಯಡ ಎನ್ನ ದೋಸೆದ ಅರಿ ಇಂಚ ತೋಜುಂಡು तो ಓಲೆ ಈರ್ ಜೋ ದೋಸೆಗೆ ಅರಿ ಯೂಸ್ ಮನ್ಫರ್ ಈರ್ ಅವು ಆ್ಯಡ್ ಪಾಡೋಲಿ ನೆಕ್ ಒಂಜಿ ರಾತ್ರಿ ದುಮ್ ಅಂಚಿರ ನಮಕ್ ಒಂತೆ ಉರ್ದುದಲ ಅಗತ್ಯ ಉಂಡು ಮೆಜರ್ಮೆಂಟ್ಸ್ ತಗೊಂಡ್ಗೆತೆ ಮೂಲ್ ಯಾನ್ ಮೆಜರಿಂಗ್ ಕಪ್ ಯೂಸ್ ಮಂತೊಂದುಲ್ಲೆ ಮೆಜರ್ ಮನ್ಪರೆವಸ್ಕರ ಯಾನ್ ಒಂದು ಕಪ್ಪುಡು 5 ಕಪ್ಪು ಅರಿಗೆ ತೊಂದೆ ಅಂಚೆನೆ ಸೇಮ್ ಕಪ್ಪುಡು ಯಾನ್ ರೆಡ್ ಕಪ್ಪು ಉರ್ದು ಯೂಸ್ ಮಂತೊಂದುಲ್ಲೆ तो ಈರ್ನ ಇಲ್ಲಡ್ वो ಮೆಜರಿಂಗ್ ಕಪ್ಪು ಐತ ಪ್ರಕಾರ ಈರೆ ಅಡ್ಜಸ್ಟ್ ಮನ್ಪೊಲಿ 5 ಕಪ್ಪು ಅರಿಗೆ ತೊಂಡರ ನಮಕ್ ರೆಡ್ ಕಪ್ಪು ಉರ್ದುದ ಅಗತ್ಯ ಉಂಡು सामग्री तोंग नमक इनेना बोड़ो तो मूल नमक बोड़ वंते जीरा तो मूल ऑलरेडी नमक वंते जीरा के तुंदा वंते नमक बोड़ मंजोल अंचने मूल वंते नमक कಪ್ಪುದ ತಿಲ್ ಬರ್ಪುಂಡತೆ ಅವು ಯಾನ್ ಯೂಸ್ ಮಂತೊಂದುಲ್ಲೆ ಎಡ್ಮೆ ಪನ್ಪ ನಮ್ಮ ನೆಕ್ ಅಂಚಿನ ಒಂದು ಉಪ್ಪು ಬೋಡು ರುಚಿ ಪ್ರಕಾರ ಮೂಲ್ ನಮ್ಮ ಯಾನ್ ತಾರೆಗೆ ತೊಂದೆ ಆಲ್ರೆಡಿ ಪಿರಿದ ತಾರೆಗೆ ತೊಂದೆ ಫ್ರೆಶ್ ತಾರೆ ಮೂಲ್ ಯಾನ್ ಒಂತೆ ಬೊಣ್ಣೆಗೆ ತೊಂದೆ ಒಂದು ಈಸಿಲಿ ಓला ಮಾರ್ಕೆಟರ್ ತಿಕ್ಕೊಂಡು तो इनी नमक ईद पूरा सामग्री बोर्ड चकली मन पर भले इनिता रेसिपी स्टार्ट मनपुगा चकली मनपुन अंचा अवतु अनगा ಮಾತಾಡ್ಸಿರೋಟು ನಮ್ಮ ಉರ್ದುಗು ಲಾಯ್ಕಡ್ ರೋಸ್ಟ್ ಮಂತ್ಗೆ ತೊನ್ಗ तो ಮೂಲ್ ಒಂಜಿ ಬಣಲೆಗೆ ಯಾನ್ ಉರ್ದು ಪಾಡ್ಬುಡಿಯ और ನನ ಗ್ಯಾಸ್ ಲೋ ಫ್ಲೇಮ್ ಹಿಡ್ದಿದ್ದು ನೆಕ್ ಲಾಯ್ಕಡ್ ರೋಸ್ಟ್ ಮಂತ್ಗೆ ತೊನ್ಲೆ ಸುರುಟು ಅಂತೆ ಹೈ ಫ್ಲೇಮ್ ಹಿಡ್ದಿಲ್ಲ ಎಡ್ ಬಕ್ಕ ಒಂದು ಅಂತೆ ಲಾಯ್ಕಡ್ ಬೆಚ್ಚ ಆಯ್ನ ಅಕ್ಕನೆ ಬನಲೆ ನನ ಗ್ಯಾಸ್ ಲೋ ಫ್ಲೇಮ್ ನೆಕ್ ಲಾಯ್ಕಡ್ ರೋಸ್ಟ್ ಮಂತ್ಗೆ ತೊನ್ಲೆ ನನ ಗ್ಯಾಸ್ಗೆ ಮೀಡಿಯಂ ಫ್ಲೇಮ್ ಹಿಡ್ದಿದ್ದು ಕಂಟಿನ್ಯೂಸ್ಲಿ ತಿರ್ಗಾಡ್ದು ಒಂಜಿ 2 ನಿಮಿಷ ರೋಸ್ಟ್ ಮನ್ಪ್ಲೆ ನೆತ್ತವಂತೆ ಕಲರ್ ಚೇಂಜ್ ಆಪುನ ಮುಟ್ಟ ಗ್ಯಾಸ್ ಬುಡೋಡ್ ಚೀಜಿನ ಒಂದು ಕಂಟುಂಡು ಅವ್ರ ನೆತ್ತ ಬಕ್ಕ ಟೇಸ್ಟ್ ಚೇಂಜ್ ಆಪುಂಡು ಉರ್ದುದ ಕಲರ್ ಮುಲ್ತುಯರ್ ನಮನ ಚೇಂಜ್ ಆತಂಡು ಈತೆ ನಮಕ್ ಬ್ರೌನ್ ಕಲರ್ ಬೋಡಿ ಎಚ್ಚಲ ಬ್ರೌನ್ ಮನ್ ಪೊಡ್ಚಿ ಫಿರ್ ಅವು ಕಂಟುಂಡು ಫಿರ್ ಐತ ಟೇಸ್ಟ್ ಚೇಂಜ್ ಆಪುಂಡು तो ಈತೆ ಬ್ರೌನ್ ನಮಕ್ ಮನ್ ಪರುನ್ और ಇತ್ತೆ ನಮ್ಮ ನೆಕ್ ಬರಿಡ್ ಗೆದ್ದೀಕ ರೂಮ್ ಟೆಂಪ್ರೇಚರ್ ಬರ್ರೆ ಬುಡ್ಕ ನೆಕ್ ಉರ್ದುಗೆ ಇತ್ತೆ ನಮ್ಮ ಕಡೇರೆ ಉಂಟು ಮೂಲೆ ಒಂಜಿ ಪಾತ್ರೆಗೆ ಪಾಡ್ದು ನೆಕ್ ಲಾಯ್ಕಡ್ ಚಪ್ಪೆ ಮಂದಿಗೆ ತೊಂದೆ ಇತ್ತೆ ಯಾ ನೆಕ್ ಮಿಕ್ಸಿಂಗ್ ಜಾರ್ದುಲ್ಲ ಪಾಡ್ದು ನೆಕ್ ಲಾಯ್ಕಡ್ ಬಾರಿಕ್ ಕಡೆದು ಬಿಡ್ಪೆ ಪೌಡರ್ ಮನ್ಪರ ನೆತ್ತ ನಮಕ್ ಬಾರಿಕ್ ತೊಂದು ಪೂರ ಪಾಡ್ದಾಗ ನೆತ್ತ ನಮೈತೆ ಪೌಡರ್ ಮನ್ಪುಗ 2-3 ಸುತ್ತ ತಿರ್ಗದು मूल तिळ नम उर्दू येत लायकड पाउडर आतंड तो ईते बारीक नमक मन पर नेक नीर बिल्कुल भी ऐड मन पर देख नमक नेकता सिर्फ पाउडर मन पर तो मूल यार वंजी पात्रेग नेक पाड्द दीद बुड पे बरीट सो नेक ट्रांसफर मन बुड पे नेतले और नाना नम उर्दू का सॉरी अरी कडारे पोई इत्ते नम ಒಂಜಿ ಮಿಕ್ಸಿಂಗ್ ಜಾರ್ದೊಲೆ ಯಾನ್ ನೆಕ್ ಒಂಜಿ ರೆಡ್ ಸೆಟ್ಟಡ್ ಅರಿ ಕಡವೆ ದೇಗ್ ಒಂಜಿ ಸೆಟ್ಟಡ್ ಆ ಪೂಜಿ ದೇಗ್ ಅರಿ ಜಾಸ್ತಿ ಉಂಡು ಅಂಚದ್ ಯಾನ್ ರೆಡ್ ಸೆಟ್ ಮಂತ್ ನೆಕ್ ಕಡೆದ್ ಗೆತನ್ವೆ तो मूल यान ಒಂತೆ ಅರಿ ಮಿಕ್ಸಿಂಗ್ ಜಾರ್ದೊಲೆ ಪಾಡ್ಬಿಡ್ಪೆ और नेक नमक लायकड बारीक कडेद ಗೆತೊಂಡ್ರ तो नेक सुरुक बिल्कुल भी ನೀರ್ ಆ್ಯಡ್ ಮನ್ ಪೋಡ್ಚಿ ಕಡೆನಾಗ ಬೋಡ ಆಂಡ ಮಾತ್ರ ಅಂದತ್ತ ನೀರ್ ಪಾಡ್ಲೆ ಇರೆ ಕಡೆನಾಗ ಅಗರ್ ಬಂಗ ಆಂಡ ದೇಗ್ ನೆಕ್ ನೆಟ್ಟು ಆಲ್ರೆडी ಒಂತೆ ನೀರ್ದ ಪಸೆ ಎಪ್ಪುಂಡೆ ದೇಗ್ ನಮ್ಮ ನೆನೆದೀತ तो ನೆಕ್ ನೀರ್ ಪಾಡಂದನೆ ಪ್ರಯತ್ನ ಮನ್ಪ್ಲೆ ಕಡೆರೆ ಲಾಯ್ಕಡ್ ಸನ್ನ ಮೂಲಿಯನ್ನ ಬಂದ ಯಾನ್ ಕಡೆದು ಉಂತಾದೆ ಇರೆಕ್ ತೋಜಾರೆ तो ಮೂಲ್ ತುಯಡ ನೆತ್ತ ಒಂತೆ ಸ್ಟಿಕ್ಕಿನೆಸ್ ಉಂಡತೆ ಐಕಿತ್ತೆ ಕಡೆರೆ ಇಂಕ್ ಚೂರ್ ಯಾನ್ ನೆಕ್ ನೀರ್ ಪಾಡ್ವೆ तो ಮೂಲೆ ಅಂತೂ ಎಡ ಒಂತೆನೆ ನೀರಿಗೆ ತೊಂದೆ ಒಂತೆ ಆ್ಯಡ್ ಮನ್ಫೆ ದೆಕ್ ಕಡೆರೆ ನಮಗೊಂದು ಒಂತೆ ಸಣ್ಣ ಕಡೆರೆ ಉಂಡೆ ಐಕೋಸ್ಕರ तो ಮೂಲೆ ಒಂತೆ ನೀರ್ ಪಾಡ್ದು ನೆಕ್ಕಿತ್ತೆ ಕೂಡ ಕಡೆದ್ಗೆ ತೊಂದು नम्मन फर्स्ट सेट द बंदा कड़ेद रेडी आतन नेता कंसिस्टेंसी तुयड़ येत शो ಕೂಡ ಆತನ್ ತುಲೆ ಈತೆ ನಮಕ್ ದಿಯರೆ ಉಂಡು ನೆಡ್ದು ಜಾಸ್ತಿ ವಾಟ್ರಿ ಮನ್ ಪೋಡ್ಚಿ ಬಕ್ಕ ನಮಕ್ ಅಟ್ಟ ಮನ್ಪರೆ ಚಕ್ಲಿದ ಬಂಗ ಆಪುಂಡು ಸೊ ಅಂಚೆ ನಮ್ಮ ಸೆಕೆಂಡ್ ಸೆಟ್ ಲೆತ್ತ ಪ್ರಿಪೇರ್ ಮನ್ಪುಗ तो ಯಾನ್ ಒಂದು ಬಂದ ಅವೇ ಪಾತ್ರೆಗೆ ಟ್ರಾನ್ಸ್ಫರ್ ಮಂತ್ಗೆ ತೊನ್ವೆ वो ಬಂದಾಗ ನಮ್ಮ ಉರ್ದು ಪಾಡ್ದತೆ ಅವೇ ಪಾತ್ರೆಗೆ ಯಾನ್ ನಮ್ಮನ ಕಡೆದಿತಿನ ಬಂದಲ ಪಾಡ್ಬಿಡ್ಪೆ तो यान मूल वंजी अगेलದ ಪಾತ್ರೆಗೆ ತೊಂದೆ ದೇಗ್ ನಾವು ಇಲ್ಲಡ್ ಓಲ ಅಗೇಲದ ಪಾತ್ರೆ ತಂದ ಅವು ಯೂಸ್ ಮನ್ ಅಂಚೆನಿತ್ತೆ ನಮ್ಮ ಸೆಕೆಂಡ್ ಸೆಟ್ಲ ರೆಡಿ ಮನ್ಪುಗ ನಮ್ಮನ ಬಂದಾದ तो ವರಿ ದಿನ ಅರಿ ಯಾನ್ ನೆತ್ತೊಲೆ ಪೂರ ಪಾಡ್ಬಿಡ್ಪೆ ನೆಕ್ಲ ನಮಕ್ ನೀರ್ ಪಾಡಂದನೆ ಕಡೆರೆ ಬೋಡಾಂಡ ಮಾತ್ರ ಒಂತೆ ನೀರ್ ಪಾಡ್ದು ಕಡೆಲೆ
इत्ते नमा ಗೆದ್ದಿತ್ತಿನ ಪೂರ ಒಂಜೊಂಜಿ ಸಾಮಗ್ರಿ ನೆತ್ತಲೆ ಪಾಡ್ಬುಡ್ಕ तो ಸುರುಟ್ ಯಾನ್ ನೆತ್ತಲೆ ಪಾಡ್ಬುಡ್ಪೆ ತಾರೆ ನಮನ ಪಿರೆದಿತ್ತಿನ ತಾರೆ ನೆತ್ತಲೆ ಪಾಡ್ಬುಡ್ಕ ಅಂಚೆ ನಮನ ಗೆದ್ದಿತ್ತಿನ ಮಂಜೊಲ್ಲ ಯಾನೆತ್ತೆ ಪೂರ ಪಾಡ್ಬುಡ್ಪೆ ನೆತ್ತಲೆ ಅಂಚೆ ನೆತ್ತಲೆ ಆಡ್ ಮನ್ಪ್ಲೆ ಉಪ್ಪು ನಮನ ರುಚಿ ಪ್ರಕಾರ ಇತ್ತೆ ನೆಕ್ ನಮ್ಮ ಲಾಯ್ಕ ಕಡೆದ್ ಗೆತ್ತೊನ್ಗ ನೆಕ್ ಬೋಡಣ ಒಂತೆ ನೀರ್ ಪಾಡ್ಲೆ ಕಡೆನಾಗ ನಮನ ಸೆಕೆಂಡ್ ಸೆಟ್ಲ ಬಂದಾದ ರೆಡಿ ಆತನ್ ನೆತ್ತ ಕನ್ಸಿಸ್ಟೆನ್ಸಿ ತುಯಡ ಈತ ನಮಕ್ ದಿಯರಂಡು ನೆದ್ದು ಜಾಸ್ತಿ ದಪ್ಪಲ ದಿಯೋಡ್ಚಿ ನೀರ್ಲ ಮನ್ಪೋಡ್ಚಿ और ನನ್ನ ನೆಕ್ಲ ನಮ ಅವೇ ಸೇಮ್ ವೆಸಲ್ಗೆ ಟ್ರಾನ್ಸ್ಫರ್ ಮಂತ್ಗೆತನ್ಗ ಇತ್ತೆ ನಮ ಅವೇ ಪಾತ್ರೆಗೆ ನಮನ ಸೆಕೆಂಡ್ ಸೆಟ್ ರೆಡಿ ಮಂದಿನ ಬಂದಲ ಪಾಡ್ಬುಡ್ಕ ಪೂರಲ ನೆತ್ತಲ ಪೂರಲ ಮೈತ್ ಬುಡ್ಪೆ ನನ್ನ ನೆಕ್ ನಮಕ್ ಪೂರೇಕ್ಲ ಲಾಯ್ ಕಡಿತೆ ಮಿಕ್ಸ್ ಮಂತ್ಗೆತನ್ರಂಡು ನೆಕ್ ಲಾಯ್ ಕಡಿತೆ ಕಲಪ್ಲೆ ನಮಕ್ ಒಂಜಿ ಡೋದಾಗ ರೆಡಿ ಮನ್ಪರಂಡು ನಮ್ಮನ ಚಪಾತಿದ ಅಟ್ಟ ರೆಡಿ ಮನ್ಫಾತೆ ಅಂಚ ನಮಕ್ ನೆಕ್ಕಿತ್ತೆ ಪ್ರಿಪೇರ್ ಮನ್ಪರಂಡು ನೆಕ್ ಪೂರೇಕ್ಲ ಲಾಯ್ ಕಡಿತೆ ಮಿಕ್ಸ್ ಮಂತ್ ಕಲತ್ಗೆ ತೊನ್ಲೆ ನೆಕ್ ನಮಕ್ ಬಿಲ್ಕುಲ್ ಬಿ ನೀರ್ ಆ್ಯಡ್ ಮನ್ಪರೇಜಿ ನೆತ್ತ ಬಂದಡೆ ನಮಕ್ ಡೋ ರೆಡಿ ಮನ್ಪರಂಡಿತ್ತೆ ಸೊ ನೆಕ್ ನಮ ಪೂರೇಕ್ಲ ಲಾಯ್ ಕಡಿತೆ ಮಿಕ್ಸ್ ಮಂತ್ಗೆ ತೊನ್ಗ ನೆಕ್ಕಿತ್ತೆ ಪೂರೇಕ್ಲ ಲಾಯ್ಕಡ್ ಮಿಕ್ಸ್ ಮಂತು ಒಂಜಿ ಡೌದಕ ನಮತ್ತೆ ಪ್ರಿಪೇರ್ ಮಂದ ಸೊ ನೆಕ್ ಲಾಯ್ಕಡ್ ಪುಜೆಂಗೆ ತೊಲೆ ಲಾಯ್ಕ್ ಮಸಾಜ್ ಕೊರ್ಲೆ ಏತ್ ಸಾಫ್ಟ್ ಆಪುಂಡಾತ ಇತ್ತೆ ನೆತ್ತೊಲೆ ನಮ್ಮ ಬೊನ್ನೆ ಆ್ಯಡ್ ಮಂತ್ ಬುಡ್ಕ ನಮ್ಮ ಗೆದ್ದಿತ್ತಿನ ನೆಕ್ ನಮ್ಮ ಹಿಂದಿನ ಮಕ್ಕಲ್ನ ಪನ್ಪ ಸೊ ಒಂದು ಪಾಡ್ನೆ ಟೀನ ಆಪುಂಡು ನಮ್ಮನ ಚಕ್ಲಿ ಒಂಚೂರು ಸಾಫ್ಟ್ ಆಪುಂಡು ಒಂಜಿ ಲೈಕ್ ಕ್ರಿಸ್ಪಿನೆಸ್ ಎಡ್ ತಿಕ್ಕೊಂಡು ಅವ್ರು ನಮ್ಮನ ಅಟ್ಟಲ ಮಸ್ತ್ ಲೈಕ್ ಸಾಫ್ಟ್ ಆಪುಂಡು ಚಕ್ಲಿ ಬುಡ್ರೆಲ್ಲ ಮಸ್ತ್ ಈಸಿ ಆಪುಂಡು ನಮಕ್ ಸೊ ನೆಕ್ಲೆತ್ತ ಲಾಯ್ಕಡ್ ನಮ್ಮ ಅಟ್ಟಡ ಮಿಕ್ಸ್ ಮಂತ್ ಲಾಯ್ಕಡ್ ಪುಜೆಂಗೆ ತೊನ್ಗ और नना ಕೂಡ ಲಾಯ್ಕಡ್ನೆಕ್ ಮಸಾಜ್ ಕೊರ್ದು ನಮ್ಮನೆ ಒಂಜಿ ಡೋ ಪ್ರಿಪೇರ್ ಮಂತ್ಗೆ ತೊನ್ಗ ಕೂಡ ಬೊಣ್ಣೆ ಪಾಡ್ದಾಯಕ ನೆಕ್ ಲಾಯ್ಕಡ್ ಮಸಾಜ್ ಕೊರ್ದಾಯವಾಗ ಇತ್ತೆ ನಮ್ಮ ನೆತ್ತೊಲೆ ಪಾಡ್ಬುಡ್ಕ ನಮ್ಮ ಗೆದ್ದಿತ್ತಿನ ಎಡ್ಮೆ ಇತ್ತೆ ನಮ್ಮ ನೆತ್ತೊಲೆ ಪಾಡ್ಬುಡ್ಕ ನಮ್ಮನ ಗೆದ್ದಿತ್ತಿನ ಜೀರಾ और ನನ್ನ ನೆಕ್ಲ ಲಾಯ್ಕಡ್ ನಮ್ಮ ಮಿಕ್ಸ್ ಮನ್ಪುಗ और ನೆಕ್ ಲಾಯ್ಕಡ್ ನಮ್ಮ ಪುಜ್ಜೆಂಗೆ ತೊನ್ಗ ನಮ್ಮ ಎಡ್ಮೆ ಬಾಕ ಜೀರೆ ಪಾಡ್ದಿನ ಪೂರ ಕಡೆಟ್ಲ ಅವು ಸ್ಪ್ರೆಡ್ ಆವಡ್ ಅಂಚ ನೆಕ್ ಲಾಯ್ಕಡ್ ಇತ್ತೆ ಮಸಾಜ್ ಕೊರ್ಲೆ और ಪೂರ ಲಾಯ್ಕಡ್ ಮಿಕ್ಸ್ ಮಂದ್ಗೆ ತೊನ್ಲೆ ಏತ್ ಆಪುಣಾದ್ ನೆಕ್ ಜೆಂಟ್ಲಿ ಪ್ರೆಸ್ ಮಂತೊಂದಿಪ್ಲೆ ಮಸ್ತ್ ಸಾಫ್ಟ್ ಆವಡುಂದು ಸೊ ಮೂಲಿಲೆ ತೂದೆ ಗೊತ್ತಾದಿಪ್ಪುಂದು ಏತು ಸಾಫ್ಟ್ ಆವನ್ ಬೇದನ್ ಕೈ ಒಂಚೂರು ಪ್ರೆಸ್ ಮಂತಿನ ಇಟ್ಟೆ ಅವು ಏತು ತಿತ್ತು ಪೋನು ಲಾಯ್ಕಡ್ ಪೂರ ಮಿಕ್ಸ್ ಮಂತ್ ಆಯ್ಬಕ ಒಂದು ಲಾಯ್ಕಡ್ ನಮ್ಮ ಮಸಾಜ್ ಕೊರ್ದು ಆಯ್ಬಕ ನಮ್ಮನ ಡೋ ರೆಡಿ ಆಯ್ಬಕ ನನ್ನ ನೆಕ್ ಒಂಜಿ ಅರ್ಧ ಗಂಟೆ ವಸ್ಕರ ನಮ್ಮ ಬರೀ ದೀದ್ ಬುಡ್ಕ ಸೆಟ್ ಆರೆ और ಅರ್ಧ ಗಂಟೆ ಇಡ್ಬೇಕ ನಮ್ಮ ಚಕ್ಲಿ ರೆಡಿ ಮನ್ಪುಗ ಅರ್ಧ ಗಂಟೆ ಆತನ್ और ನಮ್ಮನ ಡೋ ಸೆಟ್ ಆದ್ ರೆಡಿ ಆತನ್ ಇತ್ತೆ ಯಾ ನೆಕ್ ಕುಡೊಂದು ಸತಿ ಲಾಯ್ಕಡ್ ಪೂಜೆಂಕದ್ ಗೆತ್ತೊನ್ವೆ ವರ ಕೂಡ ನೆಕ್ ಲಾಯ್ಕಡ್ ಮಸಾಜ್ ಕೊರ್ದು ಗೆತ್ತೊನ್ವೆ ಚಕ್ಲಿ ಬುಡೋಡ್ ದುಂಬು ಸೊ ನೆಕ್ ಯಾನ್ ವರ ಕೂಡ ಲಾಯ್ಕಡ್ ಮಸಾಜ್ ಅಂತ ಬಿಡ್ಪೆ ಏನಾಡ ಚಕ್ಕುಲಿದ ಅಂಡೆ ಉಂಡು ಅವ್ರು ಒಂದು ಈಸಿಲಿ ಮಾರ್ಕೆಟೆಡ್ ತಿಕ್ಕೊಂಡು ತೋ ನೆತ್ತ ವಸ್ತು ತುಯ್ಯಡ ನೆತ್ತ ಉಲಾಯ್ ಒಂಜಿ ಚಕ್ಕುಲಿದ ಶೇಪ್ದೊಂಜಿ ಪ್ಲೇಟ್ ಇಪ್ಪುಂಡು ಮುಲ್ದ್ರೆ ಸ್ಟಾರ್ ಮಂದಿನ ಅವು ಐತೊಲೆ ಪಾಡೋಡು ಅವ್ರ ಐತೊಲೆ ಕೂಡ ಸ್ಟಫಿಂಗ್ ಪಾಡೋಡು ಅವ್ರ ಲೈಟ್ ಬುಕ್ಕ ಒಂದು ಪ್ರೆಸ್ ಮಂತದ ನೆಕ್ ಬಂದ್ ಮಂತದ ಬಕ ತಿರ್ಗಾದ ತಿತ್ತಡ್ ನಮಕ್ ಚಕ್ಲಿ ಬರೋಡು ತೊ ಇತ್ತೆ ನಮ್ಮ ತೂಕ ನೆಕ್ ಮನ್ಪುನಂಚ ಯೂಸ್ ಇತ್ತೆ ಯಾನ್ ಒಂತೆ ನೆಟ್ ಅಟ್ಟಾಗೆ ತೊನ್ವೆ ಕೈಟ್ ಮೂಲ್ತು ಎಡೆ ನೀ ತಟ್ಟಾಗಿತ್ತಂಡೆ ಅನ್ನ ನೆಕ್ಕಿ ಆ ಲಾಯ್ಕಡ್ ಒತ್ತುವೆ ಪೂಜೆಂಕ್ ಅವನ ರೋಲ್ ಮನ್ಫೆ ನಮ್ಮನ ಓ ಅಂಡೆದ ಶೇಪ್ ಉಂಡದ ಚಕ್ಲಿದ ಅವೇದ ಶೇಪ್ ಉಡುವಂತೆ ರೋಲ್ ಮಂತ್ಗೆ ತೊನ್ವೆ ಸೊ ಮೂಲ್ತು ಎಡ ಅವ್ರನ್ನ ನೆತ್ತೊಲೆ ನಮ್ಮ ಒಂದು ರೆಡಿ ಮಂದಿತಿನ ಅಟ್ಟ ಪಾಡ್ಬುಡ್ಕ ಮೆಲ್ಲ ಅವ್ರನ್ನ ನೆಕ್ಕು ಒತ್ತಲೆ ಮೆಲ್ಲ ಮೆಲ್ಲ ಅವ್ರ ಐಡ್ಬಾಕ ನೆತ್ತ ಮಿತ್ತು ನಮ್ಮ ಢಕ್ಕನ್ ದೀದ್ ಬುಡ್ಕ ಸೊ ನೆಕ್ ಲಾಯ್ಕ ಪ್ರೆಸ್ ಮಂತ್ ಆಯ್ಬೇಕಾ ಜೆಂಟ್ಲಿ ವರಕ್ ಇರ್ನ ಹಿಸಾಬ್ ಸೆ ಅಟ್ಟ ಏದ್ ಬೋಡಾತ್ ಪಾಡೋಲಿ ಸೊ ಮುಲ್ತು ನನ್ನ ನೆಕ್ಕೆ ಬಾಯ್ ದೀದ್ ಬಿಡ್ಪೆ ತೊ ನೆಕ್ ನಮ್ಮ ಇಂಚ ಒತ್ತುದು ಮಿತ್ತಡು ತಿತ್ತು ನೆಕ್ ಇಂಚ ತಿರ್ಗಾವ್ ನಾಟಕ್ ಬಲೆ ಅವ್ರು ಒಂದು ಲಾಕ್ ಹಾಕೊಂಡು ತಿತ್ತು ಬತ್ತೀನಿ ಹಾಕನೆ ತೊ ನೆಕ್ ಮೆಲ್ಲ ಮೆಲ್ಲ ಒಂಜಿ ಕೈಟ್ ತಿರ್ಗಾವ್ಲೆ ನಾಟು और ನನ್ನ ನೆಕ್ ಲಾಕ್ ಮಂತ್ ಬಿಡ್ಲೆ ಮೆಲ್ಲ ಸೊ ಮೂಲ್ತಿಯ ನಮ್ಮನ ಚಕ್ಲಿದ ಸೆಟ್ ರೆಡಿ ಆತ ಇತ್ತ ನಮ್ಮ ನೆಕ್ ಮೆಲ್ಲ ಮೆಲ್ಲ ತಿರ್ಗಾದ ಚಕ್ಲಿ ಬುಡ್ಕ ತೊ ಮೂಲ್ತು ಎಡೆ ತೋಜು ಇತ್ತೆ ಅಂಚ ಚಕ್ಲಿ ತಿತ್ತಡ್ ಬರೋದು ಸೊ ಅಂಚ ಇತ್ತೆ ಯಾನಿರೆ ಚಕ್ಲಿ ಮನ್ಪುನಂಚ ಅವು ತೋಜಾವೆ ನೆಟ್ಟ ಶೇಪ್ ಕೊರ್ಪುನಂಚ
यांगे तो ಒಂಜಿ ಪ್ಲೇಟ್ और ನೆತ್ತ ಮಿತ್ತು ನಮ್ಮ ಇತ್ತೆ ಸುರುತ ಒಂಜಿ ಚಕ್ಲಿ ಬುಡ್ಕ तो मित्तड जो नॉब उंडते एक मेल्ला मेल्ला तिरगारे और इरना कईला जेंटली राउंड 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 तिरगावले मतलब सर्कलड पोले और वंजी चकली बुडोन बरपुंड तुले नेक नेत्ता मित्त साइड साइड दिले गैप मध्य बुडोडची बिल्कुल भी गैप बुडियड चकली कायनागा फ्राय मनपंगा तुंडारे चांस इप्पुंड और येत मल्ला बोड आत मल्ला ई चकली बुडे मूल तो येड नमन येत शोक फर्स्ट चकली रेडी अंत येड मस्त ಈಸಿ ಉಂಡು ಮಸ್ತ್ ಸಿಂಪಲ್ ಉಂಡು ಚಕ್ಲಿ ಮನ್ಪುರ ದಾಲಡ ಹಾರ್ಡ್ ಆ್ಯಂಡ್ ಫಾಸ್ಟ್ ರೂಲೇಜ್ ಅಂಚನೆ ಐದೆ ಕುಡೊಂಜಿ ಚಕ್ಲಿ ಬುಡ್ದು ತೇಪಾವೆ ಸೇಮ್ ಪ್ರೊಸೀಜರ್ तो मित्तದ ನಾಬ್ ತಿರ್ಗಾನ್ ಬಲೆ ರೆಡ್ಲ ಕೈತ ಇರ್ನ ಪ್ರೊಸೀಜರ್ ಆನ್ ಇಪ್ಪೋಡ್ ಕಂಟಿನ್ಯೂಸ್ಲಿ तो ಅಂಚನೆ ತಿತ್ತಡ್ಲ ಇರ್ನ ಕೈ ತಿರ್ಗಾನ್ ಇಪ್ಲೆ ಚಕ್ಲಿಗ ಮನ್ಪರೆ तो मित्तಡ್ಲ ಅಂಚನೆ ಬುಡೊಂದ್ ಬಲೆ ಅಟ್ಟ और ತಿತ್ತಡ್ ನೆಕ್ ಶೇಪ್ ಕೊರೊಂದ್ ಬಲೆ तो ಅಂಚ ತುಯ್ಯಡ್ ನಮನ ಸೆಕೆಂಡ್ ಚಕ್ಲಿಲ ರೆಡಿ ಆಂಡ್ ಏತ್ ಶೋ ಕೊಡು सो मूलतले और नेक जब इरे बंद मन पर तो रिवर्स तिरगाद नेक लॉक बुडले नेता अदा अट्टा बरपुद उंतुंड तो मूलतले नम सेकेंड चक्लीला रेडी आण अंचरी आण बाकीदೆಲ್ಲ प्रिपेर मन ಮೂಲ್ತರೆ ನಮ್ಮನ ಥರ್ಡ್ ಚಕ್ಲಿಲ ನಮ್ಮನ ಅಂಚೆ ರೆಡಿ ಮಂತೋಲ ಏತ್ ಸಿಂಪಲ್ ಉಂಡು ಇರು ತೂಯಡ ಇರೆ ಗೊತ್ತಾ ಇರ್ ಮಂತೊನ್ ಪೋಯಡ ಇರೆಗೊಂದು ಈಸಿಲಿ ಆಪುಂಡು ಮಸ್ತ್ ಸಿಂಪಲ್ ಉಂಡು ಸೊ ಮೂಲ್ ನಮ್ಮನ ಥರ್ಡ್ ಚಕ್ಲಿಲ ರೆಡಿ ಆಂಡ್ ನಮ್ಮನ ಬಾಕಿದ ಪೂರಲ ಚಕ್ಲಿ ಇತ್ತೆ ಮಂತ್ ರೆಡಿ ಆತನ್ ನನ್ನ ನಮ್ಮ ನೆಕ್ ಡೀಪ್ ಫ್ರೈಗ್ ಮಂತದ ನೆಕ್ ಚಕ್ಲಿ ನನ್ನ ರೆಡಿ ಮನ್ಪುರ್ಗ ಅವು ತೂನ್ಗ ಅಂಚ ಮನ್ಪು ಸೊ ಮೂಲ್ ಇತ್ತೆ ಒಂಜಿ ಬಣ್ಣಲೆಡ್ ಎಣ್ಣೆಗೆ ತೊಂಡ ಬಣ್ಣಲೆಡಿದ ಎಣ್ಣೆ ಲಾಯ್ಕ್ ಬೆಚ್ಚ ಆಯ್ನಕನೆ ನಮ್ಮ ಒಂಜಿ ಚಕ್ಲಿ ಮೆಲ್ಲ ಮೆಲ್ಲ ಬುಡೊಂದು ಪೋಯ್ ಸೊ ಮೂಲ್ ಯಾನ್ ಮೆಲ್ಲ ಮೆಲ್ಲ ನಮ್ಮನ ಚಕ್ಲಿ ಬುಡ್ಪೆ ಗ್ಯಾಸ್ ಲೋ ಫ್ಲೇಮರ್ ದೀದ್ ಚಕ್ಲಿ ಪಾಡ್ಲೆ ಜನ ಉಂಡು ರಟ್ಟೋನ ಚಾನ್ಸಸ್ ಇಪ್ಪುಂಡು ಐಡ್ ಬಕ್ಕ ಬೋಡಂಡೆ ಇರ್ ಗ್ಯಾಸಿಗೆ ಹೈ ಫ್ಲೇಮ್ ಮನ್ಪೊಲಿ और सुरुट ग्यासिಗೆ ಲೋ ಫ್ಲೇಮರ್ दीदे चकली पाडले और नना ग्यासिಗೆ मीडियम फ्लेमर दीद नेक लायकड फ्राई मंत गेतोनले रेडला साइड चकली कायद रेडी आत नमन रेडला साइडला सो मूलतले नेता कलर इत्ते तुयड नमक ಒಂಜಿ गोल्डन ब्राउन कलर तिक्कोनुंटು इत्ते ಈ ट्रांसफर मन्पोली नेक किचन टावल्ग सो मूल यान बाकी दा पूरा चकली गेत्तद बरेट दीद बुड़प और इंचने यान बाकी दा चकली प्रिपेयर मनफे चकली मंत नमना रेडी आते मस्त टेस्टी आते मस्त क्रिस्पी आते सो उन दिवाली ई एन्न रेसिपी ट्राई मन प्ले चकली मनपून अंचा और निगोला इल्ल नगले मातेगला मस्त टेस्टी आपु नेता कलर तुयड़ा इरे तोजद बरु कि उंदी येत टेस्टी आते मस्त क्रिस्पी ला आते तो रेसिपी तूदो इल्ल ट्राई मन प्ले और कमेंट सेक्शन इंग पल्ले निगले एन्न रेसिपी अंचा अंड वीडियो प्लीज़ पूरा तूदा बका लाइक मन प्ले ये तापुणात निगोला फ्रेंड्स फैमिली नगर शेयर मन प्ले पसा तुल्लड़ा सब्सक्राइब मन प्ले इना चैनल गो प्लीज़ सपोर्ट मन प्ले इना वंजी लाइक यंग मस्त मोटिवेशन कोर्पोंडो सो नाना मतिक कुडोंजी पसात रेसिपी दोट्टु अदा मुटा मातेल्लर सुरक्षितवादी प्ले थैंक यू बाय टेक केयर